ಹಾಯ್ ನಮಸ್ತೆ ಮಾತೆರೆಗ್ಲಾ ಯಾನಿನ್ನೆ ನಿಗಲೆಗ್ ಒಂಜಿ ಕತೆದ ಮೂಲಕ ಬೈದೆ. ಹೌದಾದ ಕತೆ ಅಂದು ನಿಗಲ್ನಂಟು ಶೇರ್ ಮಲ್ತನಲ್ಲ. ನೈಜ ಕತೆ ಮಾತ್ರ ಒಂಜಿ ವೀಡಿಯೋನ ಫುಲ್ ತೂಲೇವಿ. ಅಂಚ ಒಂಜಿ ದಿನ ಒಂಜಿ ಎಲಿ ಒಂಜಿ ಇಲ್ಲಡ್ ವಾಸ ಮಲ್ತೊಂದು ಇಪ್ಪುಂಡು. ಅವು ಎಲಿದಾದ ಪನ್ನಾಗ ಇಡೀ ಇಲ್ಲಡ್ ಒಂಜಿ ನರಮನಿಯತ ಅಬತರ ದೀಪುಂಡು. ಅವೇಡ್ ಜಾಸ್ತಿ ಅಬತರ ಇಡೀ ಇಲ್ಲಡ್ ದೀವೊಂದಿಪ್ಪುಂಡು. ಅಂಡ ಇಲ್ಲಡ್ ಇಪ್ಪುನಗಲ್ನ ಕೈಕ್ ಓರಲ್ಲ ದಿಕ್ಕು ಬೂರ್ದುಜಿ. ಒಂಜಿ ದಿನ ರಾತ್ರೆಡ್ ಒಂಜಿ ಕೋಣೆದುಲೈ ಆ ಇಲ್ಲಡಿತ್ತಿನ ಒಂಜಿ ಪೊಂಜವು ಆ ಕೋಣೆದುಲೈ ಪೋಪುಂಡು. ಅದಾಗ ಎಲಿ ಬಲ್ಲಿಡ್ದು ತೀರ್ಥ ಜತೊಂದು ಬರ್ಪುಂಡು. ಈ ಎಲಿದಾದ ಅನ್ಪುಂಡು ಆ ಪೊಂಜ ಅಂತೂದು ಒಂಜಿ ಕುಂಟುದ ಉಲೆ ದೆಂಗದು ಕುಲ್ದಿಪ್ಪುಂಡು. ಆ ಪೊಂಜವು ಆ ಇಲ್ಲಡ್ ಒಂಜಿ ಅಂಜೋಗು ಬನ್ಪುಂಡು ಅಲ್ನ ಕಂಡನಿಗ್. ದೇ ಅವಳು ಎಲಿ ಉಂಡು ತೂಲೆ ಎಲಿನ ಪತ್ತಗ ಪನ್ಪುಂಡು. ಅದಾಗ ಒಂಜು ಎಲಿ ನೆಂಚ ಬತ್ತೊಂಡು ನಾನು ಎಲಿ ಇಡೀ ಇಲ್ಲನ ಅವತರ ದೀದು ಎಂಕುಲೈತೆ ಪಿರೋಡೆ ಪಲ್ಪೊಡ ಆಪುಂಡು ಪಂದು ಎನ್ನುವೆರು. ಅಂಚ ಆ ಒಂಜಿ ಎಲಿ ಓ ಕುಂಟುದ ಇಡೆಡು ನೂರ್ದು ಕುಲ್ದುಂತುಲೆ ಆ ಒಲ್ತುರ್ದು ಮಿತ್ತು ಪೋಂಡು ಒಲ್ತುರ್ದು ತಿರ್ತು ಬತ್ತಡು ಆ ನಡುಟು ಒಂಜಿ ಪ್ಲೇಸ್ ಇಡು ಐಕೊಂಜಿ ಗೂಡುನು ರೆಡಿ ಮಲ್ತಿಪ್ಪುಂಡು ಪತ್ತುನ ಗೂಡುನು. ಅಂಚ ಅವಳು ಗೂಡು ದೀದಿಪ್ಪುಂಡು. ಬೊಕ್ಕ ಒಂಜಿ ಅರ್ಧ ಗಂಟೆದುಲೈ ನನ್ನ ಮಿತ್ತು ಪೋಯಿ ನನ್ನ ಮೊಗಲು ಪೋಯಿರ ತಂಚಿ ನನ್ನ ಪಾಸ ಹಾಕ ಪನ್ನಾಗ ಆ ಗೂಡ್ದುಲೈಡ್ ಪೋದು ಲಾಕ್ ಆಪುಂಡು. ಮನದಾನಿ ಕಾಂಡೆ ತೂನಗ ಲಾಕದು ತೂನಗ ಎಲಿ ಗೂಡ್ದುಲೈಡ್ ಉಪ್ಪುಂಡು. ಇಲ್ಲಡಿತ್ತಿನ ಅಂಜವು ಏನು ಅಲ್ಪುಂಡು ಪನ್ನ ಇನಿ ಎಲಿನ ಕೆರ್ಪಿಯೇ ಪಂದು ಪನ್ಪೆರು. ಅಂಚ ಇಲ್ಲಡಿತ್ತಿನ ಪೊಂಜೋ ಪನ್ಪುಂಡು ಇನಿ ಕೆರೊಡ್ಚಿ ಇನಿ ಅಂಗಾರಕ ಸಂಕಷ್ಟಿ ಇನಿ ಗಣಪತಿ ದೇವಿಯರ್ನ ಅಂಗಾರಕ ಸಂಕಷ್ಟಿ ಅಂಚ ಎಲಿ ಮೂಷಿಕತೆ ಅವು ಗಣಪತಿನ ವಾಹನ ಕೆರೊಡ್ಚಿ ಇಂದು ಪನ್ಪುಂಡು. ಅಂಚ ಆ ಪೊಂಜೋಗಿ ಎಲಿಟ್ ಒಂಥರ ಮೋಹಲ ಇತ್ತಂಡು ಎಲಿನ ಕೆರ್ಪಿನ ಪುರ ಅಲ್ಲೆಗ್ ಇಷ್ಟನೇ ಅವನಿತ್ತುಜಿ. ಐಕೋಸ್ಕರ ಅಂಜವು ಇನಿ ಸಂಕಷ್ಟಿ ಅತ ಪನ್ನೇಕ್ ಕೆರ್ಪುಜಿ ಪಂದು ಬುಡಿಯರು ಗೂಡುದುಲೈಡ್ ಇನಿ ಕೆರ್ಪುಜಿ ಎಲ್ಲೆ ಕೆರ್ಪೆ ಪಂದು. ಅಲ್ನ ಇಲ್ಲಡು ಅಲ್ನ ರಡ್ಡು ಜೋಕುಲು ಎಲ್ಲಿ ತೊಟ್ಟು ಗೊಬ್ಬೊಂದು ಎಲ್ಲಿಕ್ ಮಲ್ತೊಂದು ಪೂರ ಉಪ್ಪೇರು. ಅಂಚ ಆ ಗೂಡುದ ಬರಿಕ ಬೋದು ಎಲ್ಲಿ ಪಾತಿರೊಂದು ಪೂರ ಉಪ್ಪೇರು. ಎಲ್ಲಿಲ ಪೋಡಿ ಒಂದು ಉಪ್ಪುಂಡು ನನ್ನ ಏನ ಮಲ್ಪೇರು ಮೊಗುಲು ಏದ ಕೆರ್ಪೇರು ಪಂದು ಅವಳು ಪೋಡಿ ಒಂದು ಇಪ್ಪುಂಡು. ಬೊಕದಾದನ್ನಗ ಅವು ಇಲ್ಲದ ಒಂಜಿ ಪೊಂಜವು ಆನಿದ ದಿನ ಅಂಗಾರಕ ಸಂಕಷ್ಟಿ ವೃತ ಕುಲ್ದಿತ್ತಂಡು. ಆ ಪೊಂಜುವನ ಮನಸ್ಸೆಡಿತ್ತಿಂದ ಆದ ಪನ್ನಾಗ ಈ ಎಲ್ಲಿನ ಒಡೆಗಾಂಡಲ ಕೊನದು ಬುಂಡ ಆವು ಕೆರ್ಪಿನ ಬುಡ್ಚಿ ದಯಪನ್ನಾಗ ಎಲ್ಲಿನ ಕೆರ್ಪಿನ ಬೊಡ್ಚಿ ಪನ್ಪಿನ ಅಲ್ಲ ಒಂಜಿ ಭಾವನೆ ಏಪಲ ಇತ್ತಂಡು. ಅಂಚಾದ ಎಲ್ಲಿನ ಕೆರ್ಪಿನ ಬೊಡ್ಚಿ ನಲ್ಲ ಮನಸ್ಸೆಡ್ಲಿತ್ತಂಡೆ ಅಲ್ಲ ಆನಿದ ದಿನ ದೇವಸ್ಥಾನಗ್ಲ ಪೋದಿತ್ತಳು ಸಂಕಷ್ಟದ ವೃತ ಕುಲ್ದಿನ ಲೆಕ್ಕೊಡು ದೇವಸ್ಥಾನ ಪೋದು ಅವಳು ಅಪ್ಪದ ಪೂಜೆ ಕೊಡ್ತಿತ್ತೇರು. ಅಂಚ ಅಪ್ಪ ಕನದಿತ್ತಳು ಅವಿನ ತನ್ನ ಜೋಕುಲೆಗ್ ಪಟ್ಟಿಯಳು ಜೋಕುಲೇನ ಮಲ್ತೇರು ಕಿಂಜ ಬಾಲೆ ಅವು ಅಪ್ಪನಿಗೆತ್ತದು ಅವು ಐತ ಗೂಡುದುಲೆ ಎಲಿಕ್ ತಿನಾರೆಂದು ಪಾಡಿ ಎಲಿಕ್ ತಿನಾರೆಂದು ಪಾಡ್ದು ಗಣಪತಿ ದೇವಿಯರ್ನ ಮಂತ್ರಾನ ಪನ ಒಂದಿತ್ತೆ. ಅಂಚ ಶುಕ್ಲಾಂಬರಧರಂ ವಕ್ರತುಂಡ ಅವೇನು ಪನೊಂದಿತ್ತೆ. ಅಂಚ ಪನೊಂದು ಉಪ್ಪುನಾಗ ಎಲ್ಲಿ ಇಂಚ ಪೋಡಿ ಒಂದಿತ್ತು ರಡ್ಡು ಕೈನು ಪತ್ತೊಂದು ಇಂಚ ಮಲ್ತೊಂದಿತ್ತುಂಡು. ಐಕೆ ಪಂಡೆ ಅವು ಎಲಿ ಎಲ್ಲ ಪನೊಂದುಂಡದಾನೆ ಏನನ್ನೋರ ಬುಡ್ಲೆ ಯಾನು ದೇವಿರೆ ಕಾಪುಲೆ ಇಂದು ಪನೊಂದಿತ್ತನ ಏನನ್ನು ಗೊತ್ತುಜಿ. ಪೈಯಡ್ಲಾಗುಲು ಸಂಕಷ್ಟಿದ ಪೂಜೆ ಬುಡ್ರೆಗಾನಾಗ ದೇವಸ್ಥಾನಕ್ಕೆ ಪೊಯ್ಯರು. ಅಂಚ ಪೋದು ಪಿರ ಬರ್ನಗ ಈ ಗೂಡಿಡಿತ್ತಿನ ಎಲಿಯೇ ಇಜ್ಜಿ ಅಪ್ಪಂಡು ಎಲಿ ದಾದ ಅನ್ಪನ್ಲೆ ಪೋನಾಗ ಎಲಿ ಇತ್ತಂಡು ಪಿರ ಬರ್ನಾಗ ಗೂಡುಡು ಎಲಿಯೇ ಇಜ್ಜಿ. ಅಂಚ ದಾದ ಅಂಡೊಂದು ಗೊತ್ತಿಜ್ಜಿ ಅಂಡ ಇಲ್ಲ ಬರ್ನಾಗ ರಣರಂಗ ಆದಿತ್ತಂಡು ಒಂಜಿ ನಾಯಿನ ಬುಡ್ದಿತ್ತೆರಕುಲು. ಆ ನಾಯಿ ಈ ಎಲ್ಲಿನ ಪೋಡ್ಪವನ ಪೋಡ್ಸುಡು ಏನ ಮಲ್ದು ನಾನು ಗೊತ್ತುಜಿ ಗೂಡುದುಲೆಡ್ ಎಲಿ ಪಾಸ್ ಅಪ್ಪಂಡ ನೆತ್ತ ಅರ್ಥದ ಆದ ಪನ್ನಾಗ ಒಂಜಿ ದೇವೇರ್ನ ಪ್ರಸಾದಗ್ ಆತೊಂಜಿ ಬೆಲೆ ಉಂಡಿಂದು ದಯಪನ್ನಾಗ ಐಟು ಪ್ರಸಾದ ಎಲಿ ತಿಂದಾತಂಡು. ಅಂಚಾದು ಆ ದೇವೇರು ಎಲಿನು ಬದುಕಾಂಡು. ಅಂಚಾದು ಪ್ರಸಾದ ಪನ್ಪಿನ ಏಪಲ ಪ್ರಸಾದನೆ ದೇವೇರ್ನ ಭಕ್ತಿ ಪನ್ಪಿನ ಮಾತೇಕ್ಲ ಸೀಮಿತನೆ ಅಂದತೆ. ದೇವೇರ್ನ ಭಕ್ತಿ ಪನ್ಪಿನ ಇತ್ತಂಡ ಅವು ಎಂಚಾಂಡಲ ದೇವೇರು ನಮ್ಮನ್ನು ಕಾಪುವೆರು ಪನ್ಪಿನ ಒಂಜಿ ಎಡ್ಡೆ ಉದಾಹರಣೆ. ಈ ಒಂಜಿ ಕತೆ ಆಯ್ನಿ ಎನ್ನ ನಿಲ್ಲಡು ಅಂಚಾದಿ ಅನ್ನಿಗಲೊಟ್ಟುಗು ಶೇರ್ ಮಲ್ತೆ. ಓಕೆ ಬಾಯ್.